Hey fam, welcome and welcome back to my channel. ಮಾತೆಲ್ಲ ಎಂಚಲಾರ ಯಾನಂತ ಸೌಖ್ಯ ನಿಕ್ಕಲ್ಲ ಸೌಖ್ಯ ಅಂದಿನದೆ ಐ ಹೋಪ್ ನಿಕ್ಕಲ್ ಸೌಖ್ಯ ಇಪ್ಪಾರೆ ನಿಕ್ಕಲ್ ತೊಗೊಂಡಿಪ್ಪಾರ ಒಂದದ ಗಂಟೆ ಒಂದು ಕೈಟೆ ನಾನು ಇನಿ ಪ್ರಾಂಶಿ ಮನ ಫುಡ್ ಇತ್ತಂಡೆ ಸವೇನು ಪತ ಬರ್ತೀನಿ ಬಾಬುಶನ ಸ್ಕೂಲು ಬಿಡಿಯ ಅಂಚ ನಾ ಫುಡ್ ಇಲ್ಲ ಅಂಚ ಪತ ಬರ್ಕಂದ ಮುರಾಣಿ ಬಂದಿತ್ತೇವೆ ಮುರಾಣಿ ತೊಟ್ಟಿದಲ್ಲ ಕೊನದಿಜ್ಜಲ್ಲ ಅಂಚ ಇನಿ ಪತ ಬರ್ತೀನಿ ನಾನು ಬರ್ನಾಗ ಇನಿ ಒಂಜಿ ಬೇರೆ ಪೂರ ಕಂಪ್ಲೀಟ್ ಆತನಿಲ್ಲ ಬಂಡ ಪ್ರಾಂಶಿ ಮನ ಮೀಪತ್ತು ಪೂರ ಆತನಿ ಅಂಚ ನನ್ನ ಪೋದು ಅಕ್ಕನ ಕೈ ಕೊಡ್ದು ಬೈದೆ ನನ್ನ ಪೋದು ಜೆಪ್ಪ ಓಡಲೇನು ಮುಖ ಬೇಲೆ ಅಡುಪುನ ಒಂಚಾತು ಹೊರಸು ಮಾತುಜಿ ನುಪ್ಪು ದಿವಡು ಹಚ್ಪಾಡು ಅಲ್ಲಿ ಜೊತೆ ಕೂಡ ರಪ ಮನ್ಪುಡು ಪೂರ ಲಕ್ಕೆಲ್ಲ ಬೊಕ್ಕ ಹೆಂಗೆ ಆತು ಬಿಡು ಪುಜುಲಾಲ್ ನಲ್ತೊಂದು ಸರ್ಕಸ್ ಪುರ ಮಂತೊಂದು ಪೂರ ಬೇಲೆ ಅನ್ಪುಡ ಅಪ್ಪು ಓಕೆ ಗೈಸ್ ಇಲ್ಲ ಪೋತಿಕುಗ ಮಸ್ತ್ ಬಚ್ಚಿದೆಲ್ಲ ಬೇಲೆ ಪುರ ವಾಷಿಂಗ್ ಮಿಷಿನ್ ಕುಂಟು ಪಾಡಿದೆ ಬೊಕ್ಕ ಬೇಲೆ ಪುರ ಅವನೊಂದು ಮುತ್ತುಲ ಗೀತೆ ನೆಲ ಒರೆಸಿದ ಅರ್ಥ ಪುರ ಅಂಡೆ ಒಂದು ಇಂಕಲ್ಲ ಶಾಲೆಡ್ ಬ್ರಾಂಚ್ ಮಾಗು ತಿಕ್ಕುನ ಫುಡ್ ಒಂದು ಸುಮಾರು ಚೀತುಂಡು ಪೂರ ಮಳಿಯಲ್ಲಿ ಬರುತ್ತೀರಿ ಕೋದರ ಅರ್ಪಿಸಿ ಮಳಿಯಲ್ಲಿ ಅಮೃತ ನ್ಯೂಟ್ರಿ ಮಿಕ್ಸ್ಗೆ ಬ್ಯಾಡ್ದೇವೆ ಇನ್ನೇನು ಜೋಕ್ಲಿ ಕೊಡ್ತಾರೆ ಬಟ್ ಯಾವ ಹೊರಲ್ಲ ಕೊಡ್ತಿದ್ವಿ ಬ್ರಾಂಚಿಗೆ ನಾನು ಅದು ಓಡುದು ಕೊಡ್ಪುನ 500 ಗ್ರಾಮ್ ಉಂಡು ಚಪುರ ಮಲ್ಪೊಲೇಟ್ ಬಟ್ ಯಾವ ಟ್ರೈ ಮಾಡಿದೆ ಕನ್ಕಿ ದೀಪು ರಾಂಶಿ ಮಾಲ ಡ್ರೈಸ್ ಎಷ್ಟೊತ್ತು ಅಲ್ಲ ಅಡಿಕ ಬಣ್ಣ ಜಪ್ಪುನಾಗ ಅಡಿಕ ಬಣ್ಣ ಮಂದಿರಿ ಕಡ್ಕೊಂಡು ಹೋಗ್ಬೇಕು ಆಡ್ತಾಡು ತೀಯರತ್ತ ಅವು ಪ್ರಾಂಶಿ ಮಾಡ್ತಿಕ್ಕಿನ ಫುಡ್ಡು ಬಣ್ಣ ಅವು ಚೋಕ್ಲೇಟ್ ಮಿಕ್ಸ್ ಬಂದು ಕೊರೋಡಿಗೆ ಬಟ್ ಯಾವ ಹೊರಲ್ಲ ಕೊಡ್ತಿದ್ದೆ ಪ್ರಾಂಶಿಗೆ ಕಾಲಿಗಿತ್ತೆ ಅನ್ನು ಕುಕ್ಕರ್ನ ಇಡ್ಬೇಕು ಚೂರು ರೈಸ್ ಕೊರ್ಪುನು ఒక ಬನಾನಾ ಮಿಕ್ಸ್ ಪೌಡ್ರ್ ಅಲ್ಲ ಬನಾನಾ ಅವು ಪೌಡ್ರ್ ಬನಾನಾ ರೈಸ್ ಮಿಕ್ಸ್ ಪೌಡ್ರ್ ಜನ ನಾವೆಲ್ ಕನ ಪೌಡ್ ಅವೆಲ್ ಕೊರೋದು ఒక ಒಂದು ಏನು ಇತ್ತ ಪಪ್ಪು ಶುಕ್ಲ ತಿಕ್ಕೊಂಡಿದ್ದೀನಿ ನಾನು ಆಗ್ಲ ಕೊಡ್ತಿದ್ವಲ್ಲ ಅವೇನು ಕಂಡ ಹೊರ ಕೊಡ್ತೇನೆ ನಾವು ಇಷ್ಟ ತಿನ್ನೊಂದಿದ್ದ ನಾವು ಅಂಚ ಎಟ್ಟೆ ಉಪ್ಪುಣಿಗೆ ಅವಟ್ಟು ಎಟ್ಟು ಎಟ್ಟೆ ಬೆತ್ತ ಮಲ್ಪೇರು ಸುಮಾರು ಮತ್ತು ಐಟಮ್ ಮಲ್ಪೇರು ಆ ಫುಡ್ ಅಂಚ ಬೊಕ ಇತ್ತೆ ಏನೊಂದು ಪಾರ್ಟ್ಸ್ ಎಲ್ಲ ಬರೋದು ಎಲ್ಲ ಇನ್ಸ್ಟಾ 360 ಮೆಮೊರಿ ಕಾರ್ಡ್ 128 GB ಮೆಮೊರಿ ಕಾರ್ಡ್ ಇತ್ತ ಬರ್ಕೊಂಡು ಅವು ಮೆಸೇಜಿಗೆ ಬೋಲ್ಪ ಬರ್ತದೆ ಬಟ್ ಇತ್ತ ಬರ್ತಿಜ ಎಷ್ಟು 12 ಗಂಟೆ ಆದ್ರೂ ಬರ್ಬೇಕು ಮುರಾಣಿ ಬರ್ಪೇರ ಪಾರ್ಸಲ್ದಾರ ಇನ್ನಿತ್ತದ ಅದ್ರಡ ಆಪುನತೆ ಅದ್ರಡ ನಾನು ಪೂರ ಕಾಲ್ ಬರ್ತದೆ ನನ್ನ ಟ್ರೈಪೋರ್ಡು ವರ್ಕ್ ಕೂಡ ಗೊತ್ತಿದ್ದವಲ್ಲ ಮೇ ಬಿ ಬೇಗನೆ ಬಾರು ಅವು ಅಮೆಝಾನಲ್ಲಿ ಬಂದೀನಿ ಒಂದು ಫ್ಲಿಪ್ಕಾರ್ಟಲ್ಲಿ ಬಂದೀನಿ ನಾನು ಬರುತ್ತೆ ಕಾಪು ನಾವಿಗೆ ಬರೋಕ್ಕೋಸ್ಕರ ಅವು ಬತ್ತಿ ಪಕ್ಕ ಮೇರ್ಲೆ ಇಚ್ಚಿರು ಬೇಲೆ ಇಜ್ಜಿ ರಜೆ ಬಟ್ ಅವು ಗಾಡಿದೆ ನನ್ನ ಪಾರ್ಟ್ಸ್ ಸರಿ ಮುಂದೆ ಲೋಡದ ಗಾಡಿದ ಚಾಡೆ ಹೋತೆ ಹೊಸ ಅಂಗಡಿಗೆ ಹೋತೆ ಆರು ಬತ್ತಿ ಪಕ್ಕ ಬಂತೆ ಮೆಮೊರಿ ಕಾರ್ಡ್ ಪಾಡ್ದೇವೆ ಕೊಂಚಿ ಒಡೆಡ ಪೋಯಿ ವಿಡಿಯೋ ಮಲ್ಪುಗ ಓಕೆ ಬಂತೀರಿ ಬೇಗ ಬರ್ಪೆ ಅಂದೆ ಬಣ್ಣ ಕೋಡೆಗೆ ಪಪ್ಪನ ಪ್ಲ್ಯಾನ್ ಹಿಡಿತ ಕೋಡೆ ಪಪ್ಪನ ಪ್ಲ್ಯಾನ್ ಕ್ಯಾನ್ಸಲ್ ಆಗಿದೆ ಬಣ್ಣ 6 ಬರ್ನ ಲೇಟ್ ಆಯ್ತು ಒರ್ಬ ಗಂಟೆ 10 ಗಂಟೆ ಆಯ್ತು ನಾ ರಾತ್ರಿ ಬರ್ನಾಗ ಬೊಕ್ಕ ಓಡಿ ರಾತ್ರಿ 10 ಗಂಟೆ ಬೊಕ್ಕ ಮೆಮೊರಿ ಕಾರ್ಡ್ ಲಿಜ್ಜ ನೈಟ್ ವಿಡಿಯೋ ಮಲ್ಪರ ಆಪುಜಿ ಇಂಚ ಬೊಬ್ಬಣ್ಣ ಓಕೆ ಮಲ್ಪೊಲಿ ಐಕ್ ಮೆಮೊರಿ ಕಾರ್ಡ್ ಪಾಡ್ದೆ ಅವಳು ಅಂಚ ಐತೆ ಬರ್ಪೇರ ಅದು ಅಪ್ಪ ಮೆಮೊರಿ ಕಾರ್ಡ್ಲ ಬರ್ಪುಣ ಈಗ ಪಾಡ್ದೆ ಅದು ನಾವು ಓಡೋಣ ಹೋದ ಒಂಚಿ ವಿಡಿಯೋ ಮಲ್ಪುಗ ಬಟ್ ಮೆಮೊರಿ ಕಾರ್ಡ್ ಬರೋಣ ಈಗ ತುಂಬ ಓಡೋಣ ಓಕೆ ಕಾತೊಂದು ಇಪ್ಲೆ ಗೈಸ್ నేను బర్త్డే వీడియో కంటిన్యూ మళ్ళీ గంటే మూజాండు బాబుషును స్కూల్ ఓడలతో పోడాలి చెప్పోయా అవుట్ఫిట్ చేంజ్ అవుతాను పోಡು ಬಾಬುಶುಲು ಸೊ ಬರ್ರ ಫೋನ್ ಆಗಲ್ಲ ಕಡಪುಟ್ರ ಫೋನ್ ಆಗಲ್ಲ ಸ್ವಲ್ಪ ಬರ್ರ ಫೋನ್ ಆಗಲ್ಲ ಮುಗಾಲ ಕೊಡಲೋಗಲ್ಲ ದಿಜ್ಜಿ ಮళ్ళీ ಪರ್ಸ್ ಹತ್ತು ನಂಗಲ್ಲ ಒಡ್ಡೆ ಬಾಕಿ ఒక ఇక్కడ పండదు ఇంగ్లీ అవుట్ సైడ్ పోడు ఇన్స్టా 360 ಬತ್ತೊಂದರ ಪೋಡು ಅಂತ ಮೆಮೊರಿ ಕಾರ್ಡ್ಲ ಬತ್ತಿಜೆನ್ನ ನಲ್ಲ ఒక ಪೋರಲ್ಲ ಮೇರೆ ಬರೋದಿಲ್ಲ ಕಾರ್ಡ್ ಬರೋದಿಲ್ಲ ಪಂಡೇದು ಎತ್ತೊಂದು ಬತ್ತೆ ಅನ್ನ ಚೆಂಕ್ಲೆಗಿತ್ತೆ ಪೋಡು ಫಸ್ಟ್ ಏನು ಪೂರ ಬಾಬುಶಿನ ಸೊ ಬತ್ತಿತ್ತು ಬುಕ್ಕ ಪೋಯಿ ನಾನು ಬುರ್ದು ಪೋಪುನ ಪೂರ ಅವಂತ ಟೈಮ್ ಲಾಡದಿಲ್ಲ ತೊಬರ ಪೋಪುನಲ್ಲ ಪೋಡು ಕ್ಯಾಂಪು ಒಂದಿಲ್ಲ ಸ್ಕೂಲ್ಗೂ ಎತ್ತರಾಂಡು ಸ್ಕೂಲ್ ಒಂಚೂರು ದೂರ ಉಂಟು ಪ್ರಾಂಶಿ ನಾನು ಅಕ್ಕಡ ಕೊಡ್ದು ಬರ್ತೇನೆ ಅಲ್ಲ ಸುಮಾರು ಕೊಡ್ತಾ ಇರ್ತಾನೆ ರಪ್ಪ ಒಣಸ್ಪುರ ಅದು ಮಿಷಿನ್ ಸೌಂಡ್ ಏನದಕ್ಕೆ ಮಾಡಿ ಕಾಲು ಜೋಡಿಸಿ ಹೀಗೆ ಹೀಗೆ ಮಾಡಿ ನೆಟ್ಟಗೆ ಜನ
ಆಶ್ರಿತ ಸರಿ ನಿಲ್ಲ ಜನಗಣ ಮನ ಅಧಿನಾಯಕ ಜಯ ಹೇ ಭಾರತ ಭಾಗ್ಯ ವಿಧಾತ ಪಂಜಾಬ ಸಿಂಧು ಗುಜರಾತ ಮರಾಠ ದ್ರಾವಿಡ ಉತ್ಕಲ ಗಂಗ ವಿಂಧ್ಯ ಹಿಮಾಚಲ ಯಮುನಾ ಇದು ಪ್ರೇಯರ್ ಪುರ ಪಂಡರಾತ ಇನ್ನು ಸೈಡ್ ಬರೇ ಗಾಡಿ ಪ್ರೇಯರ್ ಪುರ ಪಂಡರಾತ ಗುಡ್ಡ ಒಂಚಿನ ಟೀಚರ್ ಬಂದು ಕೊರ್ಲೇನು ಪೂರ ಪನೋಡು ಶಾಲೆ ಪ್ರೇಯರ್ ಪುರ ಪನ್ ಪರತ ಜನಗಣ ಗುಡ್ ಪನೋಡವೆ ನಾನು ನೀರು ಕುಡ ಪಲ್ಲೆ ಮಗ ದೋತೋ ದೋತೋ ಅಲ್ಲ ಅಮ್ಮ ಮುಲ್ತಲೆ ಅಮ್ಮ ಯಾವ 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 ಇತ್ತೆ ಎಲ್ಲ ಒಂದು ಮೂಜಿನ ಔಟ್ಫಿಟ್ ಎಕಡೆ ತುಯ್ಯಾರ ಎಕಡೆ ಬೊಲ್ಪು ಗೊಂಜಿ ಐತ ಕೊಂಜಿ ಬಬುಶಿಲ ತರ ಹೊಲ ಗೊಂಜಿ ಬಬುಶಿ ಶಾಲೆ ಕಡೆ ಪುಟ್ರ ಪೋಲ ಗೊಂಜಿ ಇತ್ತೆ ಅಂಜಿ ನೀ ಇಂಕಲ ಪ್ರಾಂಶಿಮಾಗ ಫುಲ್ ಸ್ಲೀವ್ ಡ್ರೆಸ್ ಪಾಡ್ದೀನಿ ಎಲ್ಲ ಕಡೆ ಬಂದಿತ್ತದ ಇನ್ಸ್ಟಾ 360 ಬ್ಲಾಗ್ ಮಲ್ಪೇನ್ ಸೊ ಅಂಚ ಅಂಕಲ ಇತ್ತೆ ಅವೇನು ಪತ್ತೊಂದು ಪೋಲ್ದಿಲ್ಲ ಆಯ್ತು ಸೆಟ್ಟಿಂಗ್ಸ್ ಪೂರಕ್ಕೆ ಏನು ವೈಟ್ ಹಿಡ್ದಿಲ್ಲ ಏತು ಕ್ಲಾರಿಟಿ ಪೂರಕ್ಕೆ ಏನು ಪೂರ ಅಳ್ಳಾಡ ಅಂಚೆಂಕ್ಲಿ ತವೇನು ಪತ್ತೊಂದು ಹೊರ ಪೋದ್ ಬರ್ಕ ಗಂಟೆ ಹಣ ಇಲ್ಲಾರೆ ಅವನು ಬತ್ತಿಲ್ಲ ಸೊ ರಪ್ಪ ಪೋದ್ ಬರ್ಕ ಅಂದ ಫ್ರೆಂಡ್ಸ್ ಮೇಲೆ ಬಿದ್ದಾಡ್ಪೆ ಬಬುಶಿಗೂ ಆಮೇಲೆ ಇನ್ಸ್ಟಾ 360 ಕೊಡ್ಜಿಲ್ಲ ಕೋಪಡ್ ಬಿದೇ ಪೋಯೆ ಬಿದೇವಿಲ್ಲ ತಾಲ್ಪಡ್ದೆಲ್ಲ ತೋಪೋಡು ಕೀ ಪೊಯ್ಲ ಮಲನ ಪೊಯ ಒಡೆಯತ್ತೆ ಪಿರಿಯಡ್ ಗಾಯ್ಸ್ ಬಸ್ಲ ಬತ್ತೆ ನಂಚಿ ಇದು ಇನ್ನು ಕಾಪಿ ರೈಟರ್ ಅದೇ ಬ್ರಾಂಚಿ ಸರಿ ಗುಚ್ಚಿ ಪುತ್ತ ಕೊಂದಲ್ಲ ಪುತ್ತ ಪುತ್ತ ಕಾಡ್ಕೊಂಡು ಬಂದು ದೊಡ್ಡಪ್ಪ ಬಂದ್ರ ಇಪ್ಪ ಬಂದ ಹತ್ರ ಬನ್ನಿ ಅತ್ತ ಅತ್ತ ಅಂದು ಸಿಗ್ಲಿತ್ತೆ ಕಾರ್ನಲ್ಲಿ ಪದಿದು ಇಂಚೆ ಬತ್ತ ಕಾಡು ಗುಡ್ಡ ಪ್ರದೇಶ ಪ್ಲೇಸ್ ಉಂದು ಒಂದು ಬಟ್ ಯಾವ ಬರಲ್ಲ ಬೈಜ್ಜಿ ಇಂಚೆ ತುರ್ಕೊಂಡ್ರೆ ಯಾನ ಪ್ರಾಂಶಿಮ ಬಬುಶು ಯಾನ ಪಪ್ಪ ಓಡಿಗೆ ಅವರ ದೂರ ಹತ್ತು ಗುವೆಲ್ಲ पहले तुम गिफ्ट जमा रहे बोला नीर बोलना साउंड लगे మళ్ళీ మరి ఉంది ఏ కళలా బొక్కుదేరు మొత్తం పంజా నేను ಅವನು ಒಕ್ಕೊಂಡು ಓದಿದೆ ಅದು ಇತ್ತು ಅಂತ ಕಲಲ ಅಂದು ಗುಜ್ಜದ ಪರಿಮಳ ನೆಟ್ಟೆ ಇಟ್ಟೆ ಮಾರ್ರೆ ಇಂಚ ಪೂರ ಗುಡ್ಡಿಡು ಪೂರ ಬರೋಡು ಗೈಸ್ ಬಟ್ ಇಲ್ಲ ಎಲ್ಲ ಕಣ್ಣಲ್ಲಿ ಬುರ್ದು ಸೀದಾ ಪೋಯರು ಎದುರು ಮಗನ್ಲೆ ತಂದು ಯಾಲೆಲ್ಲ ಮಗಲ್ಲ ಪಿರೋಡು ಬಂಗ
ಜಬೂರುಂಡು ಪ್ಲೇಸ್ ತಗೊಂಡು ಈಗ ಮನೆ ಸರ್ಕಸ್ ಮೇಲೆ ತೊಗೊಬಾರೋಡು ನೀ ಮೊಲೆಂಗೆ ತೊಗೊಂಡು ಅಂದಿರೋರ ತಿರ್ತೈತಲ್ವಾರ ಚಕ್ಕುಳು ವಾಸನೆ ಕಂದೊಡಿ ಬೇ ಬಿಡ್ತೀನಿ ನರೊಂದುಂದೆ ಅಬ್ಬ ಫೈನಲಿ ಪ್ರಪಾತಕ್ಕೆ ಬತ್ತ ಹಂಚುಂಡು ಗಿಡ ಎತ್ತಲಾಗ ಇಂಚಿ ಗುಡ್ಡೆಡು ಬರೋ ಒಟ್ಟೆ ರೋಡ್ ಒಂದೇ ಗೊತ್ತಿದ್ದು ಮೇರೆ ಒಟ್ಟೆ ಬರತ್ತೀರಿ ಊರ ನೆಟ್ಟೇನೆ ಬರ್ಪು ನಾನಿಡಿ ನಲ್ಲ ಉಂಟ ಪೋರ ಪಾಯ್ಶೀಮಾ ಫೈನಲ್ ಅದು ಇಂಚುಂಡು ಮಲ್ಲದ ಅಲ್ಲ ಅಂದತ್ತು ಬಟ್ ಓಕೆ ಎಡ್ಡು ಇತ್ತು ನೀರಿಜ್ಜದ ಅವೇನು ತಿಪ್ಪಲ ಇಟ್ಟು ಬಿಡಿ ಅಂತಲ್ಲ ಪಾಸ ಇರಂದು ಮೇಲೆ ಪೋಪುಲಾಗಿ ಆಪುಣ ಆಮೇಲೆ ಮಗಲ್ ಹಂಚಿಡು ಹೌದು ಬಾಬುಶುಗ ಆಪುಸಿನ ಇಟ್ಟು ಹಂಚಿ ಪಾಸ ಅವರೇ ಒಡಿ ಒಡಿ ಬೂರ್ಲು ಬಾಬುಶುಲ ಪೋಪ ಆಸಿಡು ಬಟ್ ಆಪುಣ ಡೌಟು ಅಲ್ಲ ಬೂರ್ಲ ತೆಲ್ಪೊಡ್ಚಿ ಗಾಯಸ್ ಎತ್ತಿ ನೀರ್ ನಡಕ್ ಎತ್ತಿ ಒಂದು ಮಾತ್ರ ಮೀನುಂಡು ಏಟು ಎಲ್ಲೇ ಮೀನುಂಡು ತರಕ್ಕುಲು ಒಡೆ ಮತ್ತಲ್ಲ ತುಂಬ ಪೆರಗೈಸ್ ಕೂಡ ಗುಡ್ಡೆ ಆತಜಿ ಗುಡ್ಡೆ ಎತ್ತೊಂದುಂಡು ಪೋಡಿಗೆ ನಾವು ಒತ್ತು ಇತ್ತೆ ಒಂಚೂರು ಶೆಕೆಲ ಬರ್ಸ ಇದ್ವಿ ಒಂದು ಗಡಿ ಶೆಕೆಲೆ ಎಪ್ಪಣದ ಅವಳು ಹುಚ್ಚು ಪೂರ ಇತ್ತುಂಡ ಎಲ್ಲ ಜಾರ್ದು ಪೂರ್ಲ ಬೆಡ್ಡುಂಡು ಮೊಬೈಲ್ ತುಲಗಾತು ಶೋಕ್ ತೋಜಿ ಈ ತೋಡ್ದು ಹೊರ ಅಲ್ತಿಡೆ ಬರ್ತೀನಿ ಮಾರೆ ಹೆಂಗೆ ತಿಳ್ಕಿಲ್ಲ ತೋಡ್ದು ಹೊರ ಅಲ್ತಿಡೆ ಬರ್ತೀನಿ ನಾನು ನೀರಿಜ್ಜತ ಅವು ಪೂರ ತಾರದ ಮಡಲು ತಾರ ಇಂಡ ಹತ್ತು ಕೆಜಿದು ಇನ್ಸ್ಟಾ 360 ಎಲ್ಲ ಬ್ಲಾಗ್ ಆವೊಂದುಂಡು ಗೈಸ್ ಇನ್ಸ್ಟಾ తెలియ బట్ ఎడ్డే అరుపుండు బ్రాంచ్ తెలిపోలో బాబు చెదిరిపోతే నన్నైతే ఆయన పత్తల చూడు బంగుండు గాడి గడ కూరాకున్నా ఓಕೆ ಗೈಸ್ ಇತ್ತೆ ಅಲ್ಲಿ ಇನ್ಸ್ಟಾ 360 ಮಲ್ತ ಕ್ರಿಯೇಟಿವ್ ವಿಡಿಯೋಸ್ ಇಂಚ ಮಲ್ಪುಲಿ ಅಂತ ಪಂತು ಯಾರತ ಪಣ್ಣ ಇಂಚ ಪುರ ಮಲ್ತುಂತವೆ ನಾನು ಇಂಚಂದಿಕ್ಕೆ ಅರ್ಥ ದಿಪ್ಪಂದು ಬಟ್ ಇಲ್ಲ ಚೂರು ಯಾನ ವಿಡಿಯೋ ಮಲ್ಪನ ಏನೇನು ಕಂಡಲ್ಲಿ ಮಲ್ತದು ಕ್ಲಿಪ್ಪಿಂಗ್ಸ್ ಏನು ಪಾರ್ದೆ ಆ್ಯಡ್ ಮಲ್ದೆ ನಾನು ನೆಕ್ಸ್ಟ್ ಇನ್ಸ್ಟಾ 360 ಕ್ರಿಯೇಟಿವ್ ವಿಡಿಯೋ ನಾನು ಎಂಚ ಮಲ್ದೆ ಬಂದು ಅವನ್ ಎಡಿಟ್ ಮಾಡ್ತೀಯ ನೆಕ್ಸ್ಟ್ ಬ್ಲಾಗ್ ಪಾಡ್ವೆ ಅವೇನು ತುಂಬ ಇಂಟ್ರೆಸ್ಟ್ ಇತ್ತು ಬೇಗ ಸಬ್ಸ್ಕ್ರೈಬ್ ಆಗಲಿ ಲೈಕ್ ಮಾಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡ್ಕೊಂಡು ಇಂಥ ಬ್ಲಾಗ್ ನೆಡಿಗೆ ಎಂಡ್ ಮಾಡ್ತೋನ್ಲೆ ಟಾಟಾ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ಕ್ರಿಯೇಟಿವ್ ವಿಡಿಯೋ ತೊಟ್ಟು ಬಾಯ್